ಹಾಯ್ ಮಾತೆರ್ಲಂಚೊಲ್ಲರ ಎಂಕ್ಲು ಹುಷಾರುಲ್ಲ ಯಾನಿನಿ ಒಂಜಿ ಪೇಶಲ್ ಎಂಜ ಮೋನೆಗೆ ಎಂಚಿನ ಮಲ್ಪರೆಗಿಂದು ಪೋಂದುಲ್ಲ ಅವು ಎನ್ನ ಫ್ರೆಂಡ್ ನಡೆಗ್ ಬಲೆ ಪೋಯಿ ತೂಕ ಎಂಚ ಮಲ್ಪೆರಿಂದು ಇತ್ತೆ ಬತ್ತ ಎದುರುದ ಎಂಟ್ರೆನ್ಸ್ ಉಂದು ಪಂಡ ದುಮ್ಮ ಸರ್ತಿಲ ನಿಕ್ಲೆಗ್ ವೀಡಿಯೋ ತೋಜ್ಪದೆ ಯಾನೆ ಒಂದು ಎಂಕ್ಲೆನ ಇಲ್ಲಡೆಗೆ ಹೆಚ್ಚ ದೂರ ಅಜ್ಜಿ ಒಂತೆ ದೂರ ಇಪ್ಪುನು ಅಂಚ ಮೂಲ ಬತ್ತದ ಮೂಲ ಎದುರುದ ಒಂಜಿ ವೀಡಿಯೋದ ಪಾಡಿದ ಇಪ್ಪನ ನಿಕ್ಲೆಗ್ ಗೊತ್ತಾವಡತ್ತೆ ಅದಕ್ಕೋಸ್ಕರ ಅಂಚ ಇತ್ತರ ಉಲಾಯಿ ಪೋಡಾತೆ ಉಲಾಯಿ ಪೋಯಿ ಒಮ್ಮೆದು ಇಲ್ಲಿದು ಎಲ್ಲ ರೀಲ್ಸ್ ಮಾಡ್ಬೋದು ಒಳ್ಳೆದುಂಟು ಕ್ಲಾಸ್ ಮಿರರ್ ಉಂಟು ಇದೊಂದು ಬೆಪ್ಪರ ಅಂತಿಪ್ಪಡ ಇಡೀ ನೆಕ್ಕಿಗೊಂದು ಮಸಾಲೆ ಸಿಗ್ತದೆ ಗೊತ್ತಿಲ್ಲ ಸ್ಟೀಮ್ ಕೊಟ್ಟು ಎಂತ ಇವರಿಗೆ ಇದು ಕ್ಲೀನ್ ಅಪ್ ಮಾಡಬೇಕಾ ಯಾರಿಗೆ ಅವರಿಗೆ ಬೇಡವಾ ಸ್ವಲ್ಪ ಇದು ರಿಮೂವ್ ಬೇಡವಾ ಎಂತದ್ದು ಕೇಳಿ ಅವರ ಹತ್ರ ರಿಮೂವ್ ಮಾಡ್ಕೊಡೆ ಬ್ರಾಕೆಟ್ಸ್ ಅದು ನಂಗೆಲ್ಲ ಗೊತ್ತಾಗ್ತದೆ ನಾನು ಬರುದೇ ಫಸ್ಟ್ ಅಲ್ಲ ಏನ್ ಗೊತ್ತಾ ಫಸ್ಟ್ ಟೈಮ್ ಮಾಡುದಲ್ಲ ಇವಾಗ ಒಮ್ಮೆ ಮಾಡುವಾಗ ಸ್ವಲ್ಪ ರಿಮೂವ್ ಮಾಡುವ ಅಂತ ಆಗ್ತಾ ಉಂಟು ನನಗೆ ಇಷ್ಟ ನನಗೆ ಎಂತ ಮಾಡಿಲ್ಲಲ್ಲ ಅವರು ಅದು ಈಜಿ ಇಡು ಸ್ಟೀಮರ್ ಹೆಡ್ ಸ್ಟೀಮರ್ ಅದೆಲ್ಲ ಎಂತ ಗೊತ್ತಿಲ್ಲಲ್ಲ ಮಾಡಿದ್ದು ನಾನು ಬರುದೇ ಫಸ್ಟ್ ಟೈಮ್ ಇವರದ್ದು ಅದು ಇದು ಪಾರ್ಲರ್ ಹಿಂದೆ ಹಾಕ್ತೀರಾ ಈತ ನಡೆ ಇರ್ದಾಲ ಮಾಡ್ತಿದ್ದಾರಲ್ಲ ಚಾರ್ಜ್ ಎಲ್ಲ ಜಾಸ್ತಿ ಮಾಡಿದ್ದು ಕ್ಲೀನ್ ಆಗ್ತಿಲ್ಲ ಕನೆಕ್ಟ್ ನಾವು ನಾನು ಫಸ್ಟ್ ಟೈಮ್ ಅವನು ನಿನ್ನ ಹೆಚ್ಚಿನಟ್ಟು ಬರ್ತೀನಿ ಇದು ಬರ್ತಾನೆ ಎಕಡೊಟ್ಟಿ ಮತ್ತೆ ಮಂತು ಕೊಯ್ಯರಾ ಆ ರೀತಿ ಕೊನದುಲ್ಲೇರು ನೆಕ್ಸ್ಟ್ ವಾರ ಕೂಡ ಬರ್ಬೇಕು ಮತ್ತೆ ಆಯ್ತಾನೆ ಫೇಶಿಯಲ್ ಮಾಡ್ತಾರೆ ಮತ್ತೆ ಏನು ಗೊತ್ತಿಲ್ಲ ಫೇಶಿಯಲ್ ಮಾಡ್ತಾರೆ ಕೂಡ ಬರ್ಬೇಕು ಅನ್ನೋದಿಲ್ಲ ಫಸ್ಟ್ ಟೈಮ್ ಮಲ್ಪುನಡ ಹತ್ರ ಎಂಕ್ ದಾದ ಮಲ್ಪೊಡೊಂದು ಗೊತ್ತಿತ್ತುಜಿ ಆರ್ಕೇಂಡೇರ್ ದಾದ ಮಲ್ಪೊಡೊಂದು ಅಲ್ಲ ಇತ್ತು ಮೋನೆ ಇಂಚಂಡು ಫಸ್ಟ್ಗೆ ನಾನು ಎಂಚ ಮಲ್ತಾನಾಗ ಎಂಚ ಹಾಪುನ ತೂಕ ಹಾಯ್ ಮಾಡಿ ಹಾಯ್ ಇಲ್ಲ ಯಾನೊಂದು ಫಸ್ಟ್ ಟೈಮ್ ಇತ್ತೆ ಲೈಫ್ ಫುಡ್ ಫಸ್ಟ್ ಟೈಮ್ ಲೈಫ್ ಫುಡ್ ಫಸ್ಟ್ ಟೈಮ್ ಎಂಚಿನ ಮಲ್ಪನ ಇದ್ದೀನಿ ಡಿ10 ಕ್ಲೀನ್ ಅಪ್ ಫಸ್ಟ್ ಕ್ಲೀನ್ ಅಪ್ ಅಲ್ಲ ಎಂಕ ಉಪರ ಗೊತ್ತುಜ್ಜಿ ಎನ್ನ ಫ್ರೆಂಡ್ ಮೇರೆ ಅಂಚಾದು ಆರ್ಡ ಬತ್ತೀನಿ ಆರು ಒಂದು ಮಸ್ತ್ ದಿನೋಡ್ದು ಬರೋಂದಿಲ್ಲೇರು ಅಂಚಾದು ಬತ್ತೀನಿ ಆರಡಾಯ್ನೆ ಮೊನ್ನೆ ಬಂದ್ರೇನು ಅಲಂಗಾರಡು ಪುನತ ಅಲ್ಪ ಅಲ್ಲ ಮೌಂಟ್ ರೋಸರ್ ಮೂಡಿಜ್ಜರಿತ್ತೆ ಮೂಲಿತ್ತ ನಾನು ಬರೀ ಎರಡು ಬತ್ತಿರಡು ಬತ್ತು ಮೂರು ಉಂಡದೆ ಫೇಸ್ಬುಕ್ ಹ್ಞೂ ಫೇಸ್ಬುಕ್ ಉಂಡದೆ ಇದಕ್ಕೆ ಕೆಪ್ಪಿದ್ರ ಸ್ಟೀಮ್ ಕೊರೊಂದುಲ್ಲೇರು ಬ್ಲ್ಯಾಕ್ ಹೆಡ್ಸ್ ವೈಟ್ ಹೆಡ್ಸ್ ತಂದುಲ್ಲಿರ್ತಲೆ ಈ ಟೈಮ್ ಇಡು ಪಿಂಪಲ್ಸ್ ಇತ್ತು ನಾನು ರಿಮೂವ್ ಮಾಡ್ಬಾರದೆ ಸ್ಕಿನ್ ಕೇರ್ ಪೂರ ದಾಯ ಮಲ್ಪೋಡು ಸ್ಕಿನ್ ಕೇರ್ ಪುರ ಇಂಚ ಪುರ ಒಂದು ಪುರ ಬ್ರಾಕೆಟ್ಸ್ ಪುರ ಇತ್ತಣ್ಣ ನೋಡದೆ ಫಸ್ಟಿಗೆ ರಿಮೂವ್ ಮಾಡ್ತೊಂದು ಇತ್ತಲ್ಲ ಎಡ್ಡೆ ಒಂದು ಬೊಕ್ಕ ಅಡೆಗೆ ದೆಪ್ಪರೆ ಬಂಗನೆ ಇನ್ನು ಪುರ ಸ್ಕಿನ್ ಕೇರ್ ದುಂಬುರ್ದೆ ಮಲ್ತೊಂದಿತ್ತಲ್ಲ ಏಜ್ ಅನ್ನಕ ಪೂರ ಸ್ಕಿನ್ ಎಡ್ಡೆ ಇಪ್ಪುಂಡು ಒಂದು ಇಲ್ಲ ಫೇಸ್ ಹಾಕೋದು ಇಜ್ಜಿ ಮತ್ತು ಒಮ್ಮೆಲೆ ತೆಗೆದ್ರೆ ನಾವು ಬ್ಲ್ಯಾಕೆಟ್ಸ್ ಎಲ್ಲ ಇಡುತ್ತಲ್ಲ ಅದು ಒಮ್ಮೆಲೆ ತೆಗೆದ್ರೆ ಮುಖ ದಪ್ಪ ಆಗ್ತದೆ ತೆಗಿಬಾರ್ದು ಪೇನ್ಸ್ ಆಗ್ತದಲ್ಲ ನಿಕ್ಲೆ ಮಧ್ಯಾಹ್ನ ಮುಟ್ಟದ ಡ್ಯೂಟಿ
ತೂಲೆತ್ತೆ ಆಲ್ಮೋಸ್ಟ್ ಇತ್ತು ನಾನು ಚೂರು ಚೇಂಜಸ್ ಗೊತ್ತಾವು ಫೇಸ್ಡ್. ತುಲೆತ್ತೆ ಫೇಸ್ ಪ್ಯಾಕ್ ಪಾಡೊಂದುಲ್ಲೇರು ಡೀಟೇನಾ ಕ್ಲೀನಪ್ ಪಾಂಡೆವು ಒಂದು ಡಿಟ್ಯಾನಿಗೆ ಪಾಡ್ನಾ ಡಿಟ್ಯಾನ್ ದಾಯ ಮಲ್ಪನ್ ಟ್ಯಾನ್ ಪೂರ ರಿಮೂವ್ ಆಪುಂಡು ನಮ್ಮ ನೆಟೆ ಪೂರ ಬ್ಲ್ಯಾಕ್ ಇಟ್ಸ್ ಪೂರ ಇಪ್ಪುಂಡು ಅವು ಪೂರ ರಿಮೂವ್ ಆಪುಂಡು ದೊಂಬು ಪೂರ ಪೋದು ಪೂರ ಪೋಂತಲ್ಲ ಒಂಜಿ 2-3 ಸರಿ ಮಲ್ಪೋಡ ಆಪುಂಡು ಹೊರಟ್ಟೆ ಇರೆಗ್ ಪೋಪುಜಿ ಮಂತ್ಲಿ ಒನ್ಸ್ ಆರ್ ವೀಕ್ಲಿ ಮಂತ್ಲಿ ಮುಂದೆ ಒಂದು ಗುರ್ತಾವೊಂದುಂಡು ಒಂದು ಯಾನೆ ವಿಜಯ ಮಾತಾಡ್ಲಿಕ್ಕಿಲ್ಲ ನಿಮಗೆ ನಾನು ಮಾತಾಡಿದ್ರೆ ಅಲ್ಗೊಡುದಿಲ್ಲ ಅಲ್ಗಾಡುದಲ್ಲ ಅಲ್ಲಿ ಅಲ್ಲ ಹಾಕಿದ ಮೇಲೆ ಮಾತಾಡ್ಲಿಕ್ಕಿಲ್ಲ ಅಲ್ಲ. ಅಂಡ ಒಂದು ಡಾರ್ಕ್ ಸೋಪ್ ದನ ಪಾಡಿಚ್ಚಿ ಕೇಸಿಗೆ ಎಲ್ಲೆ ಎಲ್ಲ ಪಾಡಿಚ್ಚಿ ಕಾಲ್ ಬರ್ತಾ ಎಲ್ಲ ಬಿಳಿಯದ್ರೀಗ ಅಂತ ಮುಂದೆ ಫೇಸ್ ಪ್ಯಾಕ್ ಹಾಕಿ ಇದಾಕಿದ್ದಲ್ಲ ಡೀಟೇಲ್ ಅವ್ರದ್ದು ರಿಂಗ್ಟೋನ್ ಸೇಮ್ ಅಂತ
ತುಲೆ ಎಂಚ ತೋಜೊಂದುಲ್ಲೇರಂದು ಚೇಂಜಸ್ ಗೊತ್ತಾವು ಚೂರಾಂಡಲ ಎಲ್ಲ ಗೊತ್ತಾವು ಚೇಂಜಸ್. ಎಂಚ ತೋಜುವೆರಂದು ಕಮೆಂಟ್ ಇಡ ಪನ್ಲೆ. ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಬಾಯಿ ಮಾತೆರೆಗ್ಲ ಹಾಯ್ ದಾಯಿ ಒಟ್ಟೊಟ್ಟಿಗೆ ಪನ್ನೊಂದುಲ್ಲೆ ಬನ್ನಾಗ ಮಾತೆರೆಗ್ಲ ಹಾಯ್ ಪನ್ಲೆ ಪನ್ನಕ್ಲೆ ಜಾಸ್ತಿ ಅಂಚಾದ ಮಾತೆರೆಗ್ಲ ಹಾಯ್ ಪನ್ನೊಂದುಲ್ಲೆ. ಬೊಕ್ಕ ಯಾನ ಈತ್ ಪೂರ್ತಿ ಏಪಲ ಮೇಕಪ್ ಮಲ್ದಿನಾಲೆ ಅತ್ತು ಅಂಡ್ ಈ ಸರ್ತಿ ಒಂಜಿ ಕ್ಲೀನಪ್ಲ ಒಂಜಿ ಡಿಟೈನ್ ಮಲ್ಪುಗಂದು ಪಂಡೇರು ಅಂಚ ಒಂಜಿ ಮಲ್ತೀನಿ. ಆರು ಎನ್ನ ಮಸ್ತ್ ಪರಿಚಯ ಇದ್ದಾರೆ ಅಂಚಾದ ಮಲ್ತೀನಿ. ಮಗಲೆಗೊಂಜಿ ಒಂದು ಐಬ್ರೋ ಶೇಪ್ ಮಲ್ತೊಂದುಲ್ಲಲ್ತೊಲೆ ಅಲ್ಲ ಒಂಜಿ ಐಬ್ರೋ ಶೇಪ್ ಮಲ್ತದ ಬೊಕ್ಕ ಎಂಕಲ ಒಂಜಿ ಶೇಪ್ ಕೊರ್ಕ ಪಂಡೇರು. ಎನ್ನ ಕುರುಬು ಒಂತೆ ಇಪ್ಪುನು ಅಂಚಾದ್ದು ಯಾವ ಇರೆಗ್ ಖಾಲಿ ಶೇಪ್ ಕೊರ್ಕ ಯಾವ ಪಂಡೇರು ಅಂಚ ಶೇಪ್ ಕೊರೊಂದುಲ್ಲೇರು. ಬೊಕ್ಕ ನಿಕ್ಲೆಗೆ ಎಂಚ ಒಂದು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಯಾನ್ ಎಂಚ ತೋಜುವೆ ಅಂದ್ ಪನ್ಲೆ ಏರು ಸಬ್ಸ್ಕ್ರೈಬ್ ಮಲ್ದಿಜರಾಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆಪುಂಡು ಅಂಚೆನೆ ಮಾತೆರ್ಲೆಲ್ಲ ಮುರಾಣಿ ಬ್ಯಾಂಗ್ಳೂರ್ ದಕ್ಕುಲ್ಲ ಕಾಲ್ ಮಲ್ದೇರನ್ ಪಂಡೇರು ಮಸ್ತ್ ಖುಷಿ ಆಯ್ತು. ಅಂಚೆ ನಮ್ಮನ ಊರ್ದಕ್ಕುಲ್ಲ ಪ್ರಯೋಜನ ಪಡೆಯೋನ್ಲೆ ಅಂತ ಪನೊಂದುಲ್ಲೆ ಅರ್ನ ನಂಬರ್ ದೆತ್ತದು ಕಾಲ್ ಮಲ್ಪ್ಲೆ. ಬೊಕ್ಕ ಮಸ್ತ್ ಓವರ್ ಅದು ಮತ್ತು ಒಂದು ಚಾರ್ಜ್ ಇಜ್ಜಿ ಬೆದ್ರೊಡ್ ನಂಗೆ ಎಂಚೋಡು ಅಂಚೆನೆ ಚಾರ್ಜ್ ಉಂಡು. ಬೊಕ್ಕ ಬತ್ತದ ಮೂಲು ಪಣ್ಣಗ ಒಂದು ನಂಕದಲ್ಲ ದೂರ ಇಜ್ಜಿ ಒಂತೆ ಉಲೈ ಉಂಡು ಅಂಚದರೆ ಕಾಲ್ ಮಲ್ತಾರಡ ಗೊತ್ತಾಪುಂಡು. ಯಾನ್ ಎಲ್ಲೆ ತಿಕ್ಕು ಎಡ್ಡೆ ವಿಡಿಯೋಡು ಬಾಯ್.